ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 24/3/24. ಬೊಳ್ಪುದ ಮುರಳಿ ಓಂ ಶಾಂತಿ. ಬಾಪ್ತಾದ ಅವ್ಯಕ್ತ ಬಾಪ್ತಾದ ರಿವೈಸ್ ಮುರಳಿ ಆದುಂಡು 13/3/98 ಮಧುಬನ. ಹೋಳಿ ಶಬ್ದದ ಅರ್ಥ ಸ್ವರೂಪುಡು ಸ್ಥಿತಾಪನವು ಪಂಡ ಬಾಬನ ಸಮಾನಾಪನವು. ಇನಿ ಬಾಪ್ತಾದ ತನ್ನ ಹೋಲಿಯೆಸ್ಟ್ ಪಂಡ ಪವಿತ್ರ, ಶ್ರೇಷ್ಠ ಪಂಡ ಹೈಯೆಸ್ಟ್, ಅಂಚನೆ ರಿಚೆಸ್ಟ್ ಇನ್ ದಿ ವರ್ಲ್ಡ್. ಪ್ರಪಂಚಡು ಮಾತೆಡ್ದಲ ಶ್ರೀಮಂತ ಜೋಕ್ಲಿನ 4 ಕಡೆತ್ತ ಜೋಕ್ಲಿನ ತೂವೊಂದುಲ್ಲೇರು. ಸಾಕಾರಡು ಎದುರುಡು ಪಡು ಅತ್ತಂಡ ದೂರ ಕುಳ್ದುಪ್ಪಡು ಹೃದಯದ ಕೈತಲು ಉಪ್ಪುನಂಚಿನ 4 ಕಡೆತ್ತ ಜೋಕ್ಲಿನ ತೂದು ಹರ್ಷಿತ ಒಂದು ಪೇರು. ಪ್ರತ್ಯಂಜಿ ಬಾಲೆ ಈತ್ ಪವಿತ್ರ ಪೇರು. ಇಡೀ ಕಲ್ಪೊಡು ಬೇತೆ ಏರ್ಲ ಸಹ ಈತ್ ಮಹಾನ್ ಪವಿತ್ರ ಆತ್ಮ ಆದಿಜ್ಜಿರು. ಆರೆ ಸಾಧ್ಯಲ ಇಜ್ಜಿ ಸಮಯ ಪ್ರತಿ ಸಮಯ ಧರ್ಮಾತ್ಮಲು ಮಹಾತ್ಮೆರು ಪವಿತ್ರಾತ್ಮೆರು ಆಂಡ ಅಕಲ್ನ ಪವಿತ್ರತೆ ಅಂಚೆ ನಿಖಲ್ನ ಪವಿತ್ರತೆ ಅಂತರ ಉಂಡು. ಈ ಸಮಯ ನಿಖಲು ಪವಿತ್ರ ಆದುಲ್ಲರು. ಇಂದುವೆ ಪವಿತ್ರತೆದ ಪ್ರಾಪ್ತಿ ಅಂಚೆನೆ ಪ್ರಾರಬ್ಧ. ಭವಿಷ್ಯ ಅಂಚೆ ಮಸ್ತ್ ಜನ್ಮ ಮುಟ್ಟಲ ತನು ಮನ ಧನ ಸಂಬಂಧ ಸಂಪರ್ಕ ಅಂಚೆನೆ ಜೊತೆಟ್ಟು ಆತ್ಮಲ ಸಹ ಪವಿತ್ರವಾದುಂಡು. ಶರೀರಲ ಪವಿತ್ರ ಆದುಪ್ಪುಡು ಅಂಚೆನೆ ಆತ್ಮಲ ಪವಿತ್ರ ಆದುಪ್ಪುನು. ಇಂಚಿನ ಪವಿತ್ರತೆನು ನಿಖಲು ಆತ್ಮಲು ಪ್ರಾಪ್ತಿ ಮಲ್ತೊಂದರು. ಮನ ವಚನ ಕರ್ಮ ಮೂಜಿ ಪವಿತ್ರ ಆಪುನ ಹಿಡ್ದವರ ಇಂಚಿನ ಪ್ರಾರಬ್ಧ ಪ್ರಾಪ್ತಿ ಆಪುನು. ಇಂಚಿನ ಹೋಲಿಯೆಸ್ಟ್ ಆತ್ಮ ಆದುಲ್ಲರು. ನಿಖಲು ಈ ರೀತಿ ಶ್ರೇಷ್ಠ ಹೋಲಿಯೆಸ್ಟ್ ಆತ್ಮ ಪಂದು ತೆರಿವರ ಇತ್ತೆ ಆದುಲ್ಲರ ಅತ್ತು ಆಪರ ಆಪುನವು ಸಹಜವಾದುಂಡೆ. ಅತ್ತು ಒಂತೆ ಕಷ್ಟನೇ ಅಂಡ ಕಲ್ಪದ ಪಿರವುಡ್ಲ ಸಹ ಆದುತ್ತರು. ಅಂಚನೆ ಇತ್ತೆಲ ಸಹ ಆವುಡಾಪುನು ಪಕ್ಕ ಆದುಲ್ಲರ ಅತ್ತು ಒಂತೆ ನಡತುಂದುಂಡೆ. ಇಜ್ಜಿ ಸ್ವಪ್ನ ಮಾತ್ರೊಡ್ಲ ಅಪವಿತ್ರತೆ ಸಮಾಪ್ತಿ ಆಪುಂಡು. ಈತ್ ನಿಶ್ಚಯ ಉಂಡೆ ಇನಿ ಆವೊಂದುಲ್ಲ ಅಂಚನೆ ಎಲ್ಲೆ ಆದು ಬುಡ್ಪ ಐದವರ ಹೋಲಿಯೆಸ್ಟ್ ಸಹ ಆದುಂಡು. ಅಂಚನೆ ಹೈಯೆಸ್ಟ್ ಸಹ ಆದುರ್ಲಿರು. ಶ್ರೇಷ್ಠಾತಿ ಶ್ರೇಷ್ಠ ಬಾಬನ ಜೋಕ್ಲು ಶ್ರೇಷ್ಠಾತಿ ಶ್ರೇಷ್ಠ ಆದುರ್ಲಿರು. ಏಪ ಹೈಯೆಸ್ಟ್ ಆಪರು ಅಪಗನೆ ಪೂಜೆ ಮಲ್ಪಿರು. ಅಧ್ಯಕ್ಷ ಅವಡು ಅಥವಾ ಪ್ರಧಾನ ಮಂತ್ರಿ ಅವಡ ಅಂಡ ಆಕುಲು ಪೂಜ್ಯ ಆದು ಪೂಜೆರು. ನಿಖಲು ಪೂಜ್ಯ ಆಪುನಂಚಿನ ಆತ್ಮದ ಎದುರು ಪೂಜಾರಿ ಅದು ನಮನ ಅಂಚನೆ ಪೂಜೆ ಮಲ್ಪಿರು. ಇತ್ತೆಲ ಸಹ ಸ್ವರಾಜ್ಯ ಅಧಿಕಾರಿ ಆದು ಪೋರು. ಅಂಚನೆ ಭವಿಷ್ಯಟ್ಲ ಸಹ ರಾಜರ್ನ ರಾಜ ಆಪರು. ಇಂಚಿನ ಹೈಯೆಸ್ಟ್ ಪದವಿನ ಪ್ರಾಪ್ತಿ ಮಲ್ತನವರು. ಜೊತೆಟ್ಟು ಪ್ರಪಂಚಡೆ ಮಾತೆಡ್ದಲ ಶ್ರೀಮಂತ ಆದುಲ್ಲರು. ನಿಖಲ್ನ ಟೈಟಲ್ ಆದುಂಡು ಪದಮಂ ಪತಿ. ಅಂಚನೆ ನಿಖಲ್ನ ಕೈತಲ ಇಂಚಿನ ಖಜಾನೆ ಉಂಡು. ಓ ಕೋಟ್ಯಾಧಿಪತಿ ಲಕ್ಷಾಧಿಪತಿ ಕೋಟಿ ಲಕ್ಷರ್ದುಲ ಇಂಚಿನ ಖಜಾನೆ ಪ್ರಾಪ್ತಿ ಮಲ್ತೊಂಡ್ರೆ ಸಾಧ್ಯ ಇಜ್ಜಿ. ನಿಖಲು ಶ್ರೇಷ್ಠ ಆತ್ಮಲು ಬಾಬನ ಮೂಲಕ ಇಂಚಿನ ಭಾಗ್ಯನು ಮಲ್ತೊನ್ವರು. ಒಯ್ನು ಅನುಭವ ಮಲ್ಪರು. ಅಂಚನೆ ವರ್ಣನೆಲ ಸಹ ಮಲ್ಪರು. ಎಂಕಲ್ನ ಹೆಜ್ಜೆಡು ಪದಮ ಉಂಡು ಪಂಡು. ಹೆಜ್ಜೆಡು ಪದಮ ಉಂಡೆ ಅತ್ತು 100,000 ಉಂಡೆ. ಏತೆ ಮಲ್ಲ ಮಿಲಿಯನರ್ ಸಹ ಈತೊಂಜಿ ಸಂಪಾದನೆ ಮಲ್ಪೆರ ಸಾಧ್ಯ ಇಜ್ಜಿ. ಹೆಜ್ಜೆನು ದೀಪುನೆಟ್ಟು ಏತು ಸಮಯ ಪತ್ತುನು. ಹೆಜ್ಜೆನು ದಿಲೆ ಏತು ಸಮಯ ಪತ್ತುನು. ಸೆಕೆಂಡ್ ಒಂಜಿ ಕ್ಷಣ ಪಾಡ್ 2 ಸೆಕೆಂಡ್ ದೆತೊನ್ಲೆ. ಒಂಜಿ ವೇಳೆ 2 ಸೆಕೆಂಡ್ ಪಂಡೆರು ಸಹ 2 ಸೆಕೆಂಡ್ ಪದಮ ಅಂಚಾಂದು ಇಡೀ ದಿನೋಟು ಏತು ಪದಮ ಅಂಡು ಲೆಕ್ಕ ಪಾಡ್ಲೆ. ಇಂಚಿನ ಇರಾಂಡಲ ಬಿಲಿಯನರ್ ಉಲ್ಲೆರೆ ಏರು ದಿನೋಟು ಈತ ಸಂಪಾದನೆಯನ್ನು ಮಲ್ಪಿರು. ಈ ರೀತಿ ಇರಾಂಡಲ ಉಪ್ಪೆರ ಸಾಧ್ಯನೇ. ಐದವರ ರಿಚೆಸ್ಟ್ ಇನ್ ದಿ ವರ್ಲ್ಡ್ ಆಯರತ್ತೆ. ಪ್ರಪಂಚಡು ಮಾತೆಡ್ದಲ ಶ್ರೀಮಂತರು ನಿಖುಲಿ. ನಿಖಲ್ನ ಖಜಾನೆ ಇಂಚಿನ ಆದುಂಡು. ಒಯ್ನು ಸೂ ಪೊತ್ತೇರ್ಲ ಸಾಧ್ಯ ಇಜ್ಜಿ. ಸೂಟು ಪೊತ್ತೇರ ಸಾಧ್ಯ ಇಜ್ಜಿ. ನೀರುಡು ಮುರ್ಕಾಯರ ಸಾಧ್ಯ ಇಜ್ಜಿ. ಕಲ್ವೆರ್ನಕ್ ಲೂಟಿ ಮಲ್ಪೆರ ಸಾಧ್ಯ ಇಜ್ಜಿ. ರಾಜ್ಯರು ತಿನಿಯರ ಸಾಧ್ಯ ಇಜ್ಜಿ. ಇಂಚಿನ ಖಜಾನೆ ಪುರುಷೋತ್ತಮ ಸಂಗಮೈಗೊಟ್ಟೆ ಪ್ರಾಪ್ತಿ ಮಲ್ತೊನರು. ಅಂಚಂದ ಇಂಚಿನ ತಮ್ಮ ಸಮಾನ ಸ್ಮೃತಿಟ್ ಉಂಡೆ ಉಪ್ಪುಂಡೆ ಹೆಜ್ಜೆ ಪಿರವುದಕುಲು ಕೈ ಗದ್ದವನುಲ್ಲೇರು. ಪಿರವುಡು ಕುಲ್ದಿನಕುಲು ಆರಾಮಾದು ಕುಲ್ದರತ್ತೆ. ರಿಚೆಸ್ಟ್ ಇನ್ ದಿ ವರ್ಲ್ಡ್ ಪಂದ ಐತೆ ಮಿತ್ತ ಆರಾಮನೇ ಆರಾಮ ಆದುಂಡು. ಮಲ್ಲ ಹಿಡ್ದಲ ಮಲ್ಲ ವಿಶ್ವವಿದ್ಯಾಲಯಲ ಸಹ ಇಂಚಿನ ವಿಷಯದ ಮಿತ್ತು ಓದೆರೆ ಕುಲ್ಲುಜೇರು. ಅಂಡ ನಿಖುಲು ಬೆಗರ್ ಟು ಪ್ರಿನ್ಸ್ ಆದುಲ್ಲರು ಪಂಡ ನಟ್ಟು ನಕಲು ಹಿಡ್ದು ರಾಜಕುಮಾರ ಆದುಲ್ಲರು. ನಟ್ಟು ನಕಲು ಆದುಲ್ಲರು ರಾಜಕುಮಾರರಾದುಲ್ಲರು.
ಸರ್ವತ್ಯಾಗ ಪಂಡ ಭಿಕ್ಷುಕ ಸರ್ವ ಪ್ರಾಪ್ತಿಲು ಪಂಡ ರಾಜಕುಮಾರ. ತ್ಯಾಗದ ಹೊರತು ಈತು ಮಲ್ಲ ಭಾಗ್ಯ ತಿಕ್ಕುಜಿ. ತ್ಯಾಗೋರ್ದೆ ಭಾಗ್ಯ ತಿಕ್ಕದನ್ನು ತನು ಮನ ಧನ ಸಂಬಂಧ ಮಾತೆಲ್ಲ ತ್ಯಾಗ ಮಲ್ತದೆ ಪಂಡ ಪರಿವರ್ತನೆ ಮಲ್ತದನ್ನು. ತನು ಎನ್ನೆತ್ತ ಬದಲಾದ ಈರ್ನಾದುಂಡು. ಮನಸ್ಸು ಧನ ಸಂಬಂಧ ಒಂಜಿ ಶಬ್ದನು ಪರಿವರ್ತನೆ ಮಲ್ಪುನಿರ್ದು ಎನ್ನೆತ್ತ ಬದಲಾದ ಈರ್ನಾದುಂಡು. ಒಂಜೆ ಶಬ್ದದ ಪರಿವರ್ತನೆ ಆದುಂಡಾಂಡ ಈ ತ್ಯಾಗೊರ್ದು ಭಾಗ್ಯದ ಅಧಿಕಾರ ಆದು ಬಿಡ್ತಾರೆ. ಅಂಚಂದು ಭಾಗ್ಯದ ಎದುರುಡು ತ್ಯಾಗ ಎಂಚಿನಾದುಂಡು. ಇಲ್ಯ ಪಾತೆರಾದುಂಡೆ ಅತ್ತು ಒಂತೆ ಮಲ್ಲ ಪಾತೆರಾದುಂಡೆ. ಕೆಲವೊಂದು ಸರಿ ಮಲ್ಲ ಆದುಂಡು ಮಲ್ಲ ಅದು ಬಿಡ್ಪುನು. ಈರ್ನವು ಪನ್ಪುನವು ಪಂಡ ಮಲ್ಲ ಪಾತೆರನು ಎಲ್ಲಿ ಅದು ಮಲ್ಪುನವು. ಅಂಚೆನೆ ಎನ್ನವು ಪನ್ಪುನವು ಪಂಡ ಎಲ್ಯ ಪಾತೆರನು ಮಲ್ಲ ಅದು ಮಲ್ಪುನವು. ಎಂಚಿನನೆ ಅವಡು ನೂದು ಹಿಮಾಯಲ ಹಿಡ್ದುಲ ಮಲ್ಲ ಸಮಸ್ಯೆ ಬರಡಾಂಡ ನಿಖಲ್ ನಾವು ಪನ್ಪುನವು ಪಂಡ ಬೆಟ್ಟನು ದಾಸೆಮೆದ ಸಮಾನ ಮಲ್ಪುನವು. ದಾಸೆಮೆಲ ಅತ್ತು ಪರ್ತಿ ಎಂಚ ಸೆಕೆಂಡ್ ರಾದು ಪೋಪುನು. ಕೇವಲ ಈರ್ನವು ಪಂದು ಪನ್ಪುನತ್ತು ಅಂಡ ಒತ್ತೊನ್ನವು. ಕೇವಲ ಒತ್ತೊನ್ನವುಲ ಅತ್ತು ನಡಪುನವು. ಒಂಜಿ ಶಬ್ದದ ಪರಿವರ್ತನೆ ಸಹಜ ಆದುಂಡತ್ತೆ. ಇಂದೆಟ್ಟು ಲಾಭನೇ ಉಂಡು ನಷ್ಟ ಅಂತೂ ಇಜ್ಜಿ. ಈರ್ನವು ಪಂದು ಪನ್ಪುನಿರ್ದವರ ಮಾತ ಪುದೆನ್ಲ ಬಾಬಾಗು ಕೊಡ್ದು ಬುಡಿಯೇ. ಈರ್ನವು ಇರೆಗೆ ತಿರಿದುಂಡು. ಈರು ಕೇವಲ ನಿಮಿತ್ತ ಮಾತ್ರ ಉಳ್ಳರು ಪಂಡ ನಿಖಿಲಿಗೆ ತಿರಿದುಂಡು. ನಿಖಿಲ್ನ ಕೇವಲ ನಿಮಿತ್ತ ಮಾತ್ರ ಉಳ್ಳರು. ಇಂದೆಟ್ಟು ಲಾಭ ಉಂಡತ್ತೆ. ಭಿನ್ನ ಅಂಚನೆ ಪರಮಾತ್ಮನ ಪ್ರಿಯ ಆದು ಬಿಡ್ತಾರೆ. ಏರು ಪರಮಾತ್ಮನ ಪ್ರಿಯ ಆದುಲ್ಲೆ ರಾಕುಲು ವಿಶ್ವ ಪ್ರಿಯರಾಪಿರು. ಕೇವಲ ಭವಿಷ್ಯಡು ಪ್ರಾಪ್ತಿಯತ್ತು ವರ್ತಮಾನಲ ಸಹ ಉಂಡು ಒಂಜಿ ಕ್ಷಣಟು ಅನುಭವ ಮಲ್ತದರು. ನನಾತು ಮಲ್ತದು ತೂಲೆ ಒವ್ವೆ ಪಾತೆರ ಬತ್ತಂಡಲ ಐನು ನಿಖಿಲ್ ನಾವು ಪಂದು ಪಂಡದು ಬುಡ್ಲೆ ಒತ್ತೊಂದು ಬುಡ್ಲೆ. ಅಂಚನೆ ನಿಖಿಲ್ ನಾವು ಪಂದು ತಿರಿದು ಮಲ್ಪುಲೆ ಅಪಗ ತೂಲೆ ಪುದೆ ಹಗುರ ಅದು ಪುಂಡೆ ಅತ್ತು ಇಜ್ಜಿ ಪಂದು ಅನುಭವಿ ಆದುಲ್ಲರು. ಮಾತೆರ್ಲ ಅನುಭವಿಲು ಕುಲ್ದರತ್ತೆ. ಕೇವಲ ಎಂಚಿನಾಪುನು ಪಂಡ ಎನ್ನವು ಪಂದು ಪನ್ಪುನ ಮಸ್ತ ಅಭ್ಯಾಸ ಆದುಂಡತ್ತೆ. ಅಜ್ಪತ್ತ ಮೂಜಿ ಜನ್ಮದ ಅಭ್ಯಾಸ ಉಂಡು ಆಯ್ದವರ ನಿಖಿಲ್ ನಾವು ಪಂದು ಪನ್ಲೆ ಕೂಡ ಎನ್ನವು ಪಂದು ಪನ್ಪರು. ಅಂಚೆನೆ ಈರ್ನವು ಪಂದು ಪನ್ಪರು. ಅಂಡ ಆ ಪಾತೆರಂತೂ ಒಂಜಿ ಗಂಟೆಡು 2 ಗಂಟೆಡು ಒಂಜಿ ದಿನೊಟ್ಟು ಸಮಾಪ್ತಿ ಅದು ಬಿಡ್ಪುನ. ಅಂಡ ಏಪ ನಿನ್ನರ್ದು ಎನ್ನವು ಪಂದು ಪನ್ಪರು ಐತ ಫಲ ದೀರ್ಘಕಾಲ ನಡಪುನು. ಅರ್ಧ ಗಂಟೆದ ಪಾತೆರಾದುಂಡು. ಅಂಡ ಪಶ್ಚಾತ್ತಾಪದ ರೂಪೊಡಾವಡು ಪರಿವರ್ತನೆ ಮಲ್ಪುನ ಲಕ್ಷದವಡು ಆ ಪಾತೆರ ಕುಡ ಸ್ಮೃತಿಟು ಬರಂದುಪ್ಪುನು. ಆಯ್ನಿರ್ದವರ ಬಾಬಾ ಮಾತ ಜೋಕ್ಲೆಗ್ಲ ಪನ್ಪೆರು ಒಂಜಿ ವೇಳೆ ಎನ್ನವು ಶಬ್ದದೊಟ್ಟಿಗೆ ಪ್ರೀತಿ ಉಂಡು, ಅಭ್ಯಾಸ ಆದುಂಡು, ಸಂಸ್ಕಾರ ಆದುಂಡು, ಪನೊಡ್ಯಾಪುಂಡು ಪಂಡ ಎನ್ನ ಬಾಬಾ ಪಂದು ಪನ್ಲೆ ಅಭ್ಯಾಸರ್ದು ವಶ ಆದುಲ್ಲರತೆ. ಅಂಚಂದು ಏಪ ಎನ್ನವು ಪನ್ಪುನವು ಬರ್ಪುಂಡು ಅಪಗ ಎನ್ನ ಬಾಬಾ ಪಂದು ಪನ್ಲೆ ಸಮಾಪ್ತಿ ಮಲ್ತು ಬಿಡ್ಲೆ. ಮಸ್ತ್ ಎನ್ನನು ಒರಿ ಬಾಬನ ಸಮಾವೇಶ ಮಲ್ತು ಬಿಡ್ಲೆ. ರಷ್ಯಾದಕಲು ಒಂಜಿ ಗೊಂಬೆನು ಕನಪೆರತ್ತೆ. ಐಟು ಗೊಂಬೆದ ಉಲೈಗೆ ನನೊಂಜಿ ಗೊಂಬೆ ಸೇರ್ದು ಒಂಜಿ ಗೊಂಬೆ ಆದು ಬಿಡ್ಪುನು. ಅವೇ ರೀತಿ ನಿಖುಲು ಸಹ ಒರಿ ಎನ್ನ ಬಾಬಡ ಮಸ್ತ್ ಎನ್ನನು ಸಮಾವೇಶ ಮಲ್ತು ಬಿಡ್ಲೆ ಸಮಾಪ್ತಿ. ಇದೇನು ಮಲ್ಪೆರೆ ಸಾಧ್ಯನೆ ಮಲ್ಪರು ಅಂಡ ಕೆಲವೊಂದ್ಸರಿ ಎನ್ನೆತ್ತ ವಿಸ್ತಾರಡು ಪಿದರ್ದು ಪೋಪರು. ಇತ್ತೆ ಕೆಲವೊಂದ್ಸರಿ ಉಂಡು ಸದಾ ಎನ್ನವು ನಿನ್ನವು ಆದುಪ್ಪುಂಡು. ಇಂದೆಟ್ಟು ನಂಬರ್ ವಾರ್ ಉಳ್ಳರು. ನಂಬರ್ 1 ಸಹ ಉಳ್ಳೆರು, A1 ಸಹ ಉಳ್ಳೆರು. ಅಂಡ ಪಿರ ಒರಿದಿನ ನಂಬರ್ ಸಹ ಉಂಡು. ಪವಿತ್ರಯರ ಬೈದರತ್ತೆ ಅಂಚ ಅಂದ ಇಂದುವೇ ಮಂತ್ರೋನು ನೆನಪು ಮಲ್ತೊಲ್ಲೆ ಯಾನು ಬಾಬನಾರಾದು ಬಿಡ್ತೆ ಆದು ಬುಡಿಯೇ ಪರಮಾತ್ಮ ಪರಿವಾರಡು ಸೇರ್ದು ಬಿಡ್ತೆ ಅರ್ಥಾತ್ ಆರ್ದು ಬಿಡ್ತೆ ಅಂಚಂದು ಇಂಚಿನ ಹೋಳಿ ಆಚರಣೆ ಮಲ್ತೊರ. ಇತ್ತೆ ಇಂಚಿನ ಬೋಡು ನನ ಪೊತ್ತವಡ ಅತ್ತು ಪೊತ್ತದು ಬಿಡ್ತಾರ ಇಂದೇಕಾದು ಅಂದು ಪಂದು ಪನ್ಪುಜಾರು ಯೋಚನೆ ಮಲ್ತೊಂದುಲ್ಲರ. ತೂಲೆ ಭಕ್ತಿ ಮಾರ್ಗುಡು ಇಂಚಿನ ಮಾತ ಉತ್ಸವನ ಆಚರಣೆ ಮಲ್ಪೇರು ನೆನಪಾರ್ಥ ಉಂಡು. ಐನು ಒಂಜೊಂಜಿ ಅರ್ಥರ್ದು ಮಲ್ಪೊಡಾಪುನು. ಸುರುಕು ಪೊತ್ತವನ 5 ಬೊಕ್ಕ ಆಚರಣೆ ಮಲ್ಪುನವು. ಸುರುಕು ಆಚರಣೆ ಮಲ್ತದ 5 ಬೊಕ್ಕ ಪೊತ್ತವನತ್ತು. ಅಂಡ ಸುರುಕು ಭಸ್ಮ ಮಲ್ಪುನವು. ಅಶುದ್ಧನು ಬಲಹೀನತೆನು ಕೆಟ್ಟತನನು ಪೊತ್ತವಡು 5 ಬೊಕ್ಕ ಆಚರಣೆ ಮಲ್ಪೊಡು. ನಿಖುಲಂತೂ ಮಸ್ತ್ ಸುರುಕೆ ಪೊತ್ತದು ಪಾಡ್ದಾರು ಅತ್ತೆ. ಇಡೆ ಮುಟ್ಟಗಲ ಒಂತೆ ಕಡೇತ ಕುಂಟು ಒರಿದು ಬುಡ್ತುಂಡೆ. ಪಾಂಡವೆರು ಶರ್ಟ್ ಅತ್ತಂಡ ಶಾಲನ್ನು ಪಾಡುವೆರು ಐತ ತುಂಡು ಒರಿದು ಬಿಡ್ತುಂಡೆ.
ಏರ್ನಲ ಕಡೆತ ತುಂಡು ಕುಂಟು ಒರಿದಿ ಜತೆ ವಾಸ್ತವಡು ತುಲೆ ಆತ್ಮಿಕ ಆಚರಣೆ ಅಂಚನೆ ಆಚರಣೆದ ಶಕ್ತಿ ಅತೀಂದ್ರ ಸುಖ ಅನುಭವ ಮಲ್ಪನವು ಏಪ ಪೊತ್ತದ ಪಾಡುವರು ಅಪಗನೆ ಅನುಭವ ಮಲ್ಪರೆ ಸಾಧ್ಯ. ಮನೋರಂಜನೆದ ರೀತಿಡು ಆಚರಣೆ ಮಲ್ಪನವು ಇಂದು ಬೇತೆ ಪಾತೆರಾದುಂಡು. ಈ ಸಂಗಮೆಗೊಟ್ಟಂತೂ ಮೋಜಿದ ಯುಗವಾದುಂಡು. ಆಯ್ನೆರ್ದವರ ಮನೋರಂಜನೆದ ರೀತಿಡ್ಲ ಸಹ ಆಚರಣೆ ಮಲ್ಪರು. ನನಾತ್ ಆಚರಣೆ ಮಲ್ಪಲೆ ಎಡ್ಡೆ ಅದುಂಡು. ಎಡ್ಡೆ ಆಚರಣೆ ಮಲ್ಪಲೆ ಅಂಡ ಪರಮಾತ್ಮನ ರಂಗಿತ ಅವಡು ಪಂಡ ಬಾಬನ ಸಮಾನ ಆದುಪ್ಪುಡು. ಇಂದು ಅದುಂಡು ರಂಗಿತ ಆದುಪ್ಪುನ ಇಂಚ ಬಾಬಾ ಅಶರೀರಿ ಆದುಲ್ಲಿರ ಅವ್ಯಕ್ತ ಆದುಲ್ಲಿರ ಅವೇ ರೀತಿ ಅಶರೀರಿತನದ ಅನುಭವ ಮಲ್ಪನವು ಅಂಚನೆ ಅವ್ಯಕ್ತ ಪರಿಸ್ಥಾನದ ಅನುಭವ ಮಲ್ಪನವು ಇಂದು ಆದುಂಡು. ರಂಗಿತ ಆದುಪ್ಪುನವು ಕರ್ಮ ಮಲ್ಪುಲೆ ಅಂಡ ಅವ್ಯಕ್ತ ಪರಿಸ್ಥಿತಿಯ ಕೆಲಸ ಮಲ್ಪಲೆ ಏಪ ಬೋಡು ಅಪಗ ಅಶರೀರಿತನದ ಅನುಭವ ಮಲ್ಪಲೆ. ಈ ರೀತಿ ಮನಸ್ಸು ಬೊಕ್ಕ ಬುದ್ಧಿ ನಿಖಲ್ನ ಹಿಡಿತೊಡುಪ್ಪಡು ಆರ್ಡರ್ ಮಲ್ಪಲೆ ಅಶರೀರಿ ಆದ ಬುಡ್ಲೆ ಆದೇಶ ಮಲ್ತಾರು ಅಂಚನೆ ಆಯರು ಪರಿಸ್ಥಿತಿ ಬುಡಿಯರು ಮನಸ್ಸನ್ನು ಒಲ್ಪ ವಾ ಸ್ಥಿತಿಟ್ಟು ಸ್ಥಿತ ಮಲ್ಪೆರ ಇಷ್ಟ ಮಲ್ಪರು ಆ ಸ್ಥಿತಿಟ್ಟು ಸೆಕೆಂಡ್ ಸ್ಥಿತ ಆದ ಬುಡ್ಲಿ ಇಂಚತ್ತು ಜಾಸ್ತಿ ಸಮಯ ತಿಕ್ಕಿಜಿ 5 ಸೆಕೆಂಡ್ ಪತ್ತಂಡು 2 ಸೆಕೆಂಡ್ ಬೋಡಾಂಡು ಆರ್ಡರ್ ತಿಕ್ಕಿ ತಕ್ಷಣ ಆದಿಜ್ಜಿ ಅತ್ತೆ ಕಂಟ್ರೋಲ್ ಮಲ್ಪನೆಟ್ಟೆ ಇತ್ತು ಬುಡಿಯರ್ ತಾನೆ. ಓವೇ ಪರಿಸ್ಥಿತಿ ಪಡ್ ಏರುಪೇರು ಪಡ್ ಅಂಡ ಏರುಪೇರುಡ್ಲ ಸಹ ಅಚಲಾದ ಬುಡ್ಲೆ ಇಂಚಿನ ನಿಯಂತ್ರಣ ಶಕ್ತಿ ಉಂಡೆ ಅತ್ತು ಯೋಚನೆ ಮಲ್ತೊಂದು ಅಶರೀರಿಯಾದ ಬಿಡೋಡು ಅಶರೀರಿಯಾವಡು ಇಂದೆಟ್ಟೇ ಸಮಯ ಕಳೆದು ಪೋಪುಂಡೆ. ಕೆಲವು ಜೋಗುಲು ಮಸ್ತ್ ಭಿನ್ನ ಪೋಸ್ ಬದಲಾವಣೆ ಮಲ್ತದು ಉಪ್ಪೀರು. ಬಾಬಾ ತೂವೊಂದು ಉಪ್ಪೀರು ಯೋಚನೆ ಮಲ್ಪೀರು ಅಶರೀರಿಯಾವಡು ಬೊಕ್ಕ ಐದು ಬೊಕ್ಕ ಯೋಚನೆ ಮಲ್ಪೀರು ಅಶರೀರಿ ಪಂಡ ಆತ್ಮರೂಪಡು ಸ್ಥಿತಾಪನವು ಅಂದು ಯಾನ ಆತ್ಮ ಆದುಲ್ಲೆ ಶರೀರ ಅಂತೂ ಅತ್ತು ಆತ್ಮ ಆದುಲ್ಲೆ ಯಾನ ವರಂದು ಆತ್ಮನೆ ಆದಿತ್ತೆ ಕುಡ ಆತ್ಮನೆ ಅವಡು ಇತ್ತೆ ಈ ಯೋಚನೆಡೆ ಅಶರೀರಿ ಆದುಲ್ಲರ ಅತ್ತು ಲಡೈ ಮಲ್ತೊಂದುಲ್ಲರ ತನ್ನ ಮನಸ್ಸುಗೆ ಆರ್ಡರ್ ಮಲ್ಪುಲೆ ಸೆಕೆಂಡ್ ಅಶರೀರಿ ಅವಡು ಬಂದು ಅಶರೀರಿ ಪಂಡ ಎಂಚಿನ ಬಂದು ಯೋಚನೆ ಮಲ್ಪರ ಪನ್ಪರ ಏಪ ಆಪರು ಏರಾಪೇರು ಆದೇಶನಂತೂ ಪಾಲಿಸೈಜರ್ ಇಂದು ಅಂತೂ ನಿಯಂತ್ರಣದ ಶಕ್ತಿ ಆದಿಜ್ಜಿ ಇತ್ತೆ ಸಮಯ ಪ್ರಮಾಣ ಇಂದು ಅಭ್ಯಾಸ ಅವದ ಅವಶ್ಯಕತೆ ಉಂಡು. ಒಂಜು ವೇಳೆ ನಿಯಂತ್ರಣ ಶಕ್ತಿ ಇಜ್ಜಂದೆತ್ತಂಡ ಮಸ್ತ್ ಪರಿಸ್ಥಿತಿಲು ಏರುಪೇರಡು ಕಂತು ಬಿಡುವು ಆಯ್ನಿಡ್ದವರ ಒಂಜಿ ಹೋಲಿ ಶಬ್ದನೇ ನೆನಪು ಮಲ್ತೆರಡಲ್ಲ ಸಹ ಸರಿ ಹೋಲಿ ಆಂಡ್ ಕಲೆ ನಾವು ಕಳೆದು ಪೋಂಡು ಅಂಚನೆ ಹೋಲಿ ಬಾಬಾದು ಬುಡಿಯೇರು ನನದಾದ ಹೋಲಿ ಪಂಡ ಪವಿತ್ರ ಆತ್ಮ ಆದು ಬುಡಿಯೆ ಒಂಜಿ ಹೋಲಿ ಪನ್ಪುನ ಶಬ್ದನು ನೆನಪು ಮಲ್ತೊಂಡರಡ ಒಂಜಿ ಹೋಲಿ ಶಬ್ದದ ಮೂಜಿ ಅರ್ಥನು ಉಪಯೋಗ ಮಲ್ತೊನ್ಲೆ ವರ್ಣನೆ ಮಲ್ಪೊರ್ಚಿ ಅಂದು ಹೋಲಿ ಪಂಡ ಕಳೆ ನಾವು ಕಳೆದು ಪೋಂಡು ಅಂದು ಆದು ಪೋಂಡು. ಈ ರೀತಿ ಕೇವಲ ಯೋಚನೆ ಮಲ್ಪನವು ವರ್ಣನೆ ಮಲ್ಪನವು ಈ ರೀತಿ ಅತ್ತು ಅಂಡ ಸ್ವರೂಪಡು ಸ್ಥಿತ ಆದ ಬುಡ್ಲೆ ಯೋಚನೆ ಮಲ್ತೆ ಅಂಚನೆ ಆದು ಬುಡಿಯ ಇಂಚತ್ತು ಯೋಚನೆ ಮಲ್ತೊಂದಿತ್ತೆ ಯೋಚನೆಡೆ ಕಳೆದು ಪೋಯೆ ಅತ್ತು ಎಂಚಿನ ಯೋಚನೆ ಮಲ್ತೆ ಅವು ಆದು ಬುಡಿಯೇ ಅಂಚಿನ ಸ್ಥಿತಿ ಆದು ಬುಂಡು ಬಾಪ್ತಾದ ಡ್ರಿಲ್ ಮಲ್ಪೆಯರು. ಇತ್ತೆ ಸಮಯ ಪ್ರಮಾಣಿಕಲು ಪ್ರತಿಯೊರ್ಲ ನಿಮಿತ್ತ ಪುನಂಚಿನ ಸದಾ ನೆನಪು ಬೊಕ್ಕ ಸೇವೆಡು ಪುನಂಚಿನ ಆತ್ಮಲೆಗು ಪರಿವರ್ತನೆರ್ದು ವಿಶ್ವ ಪರಿವರ್ತನೆದ ಪ್ರಕಂಪನ ಶಕ್ತಿಶಾಲಿಯಾದ ಅಂಚನೆ ತೀವ್ರಗತಿರ್ದು ವೃದ್ಧಿಯಾವಡು ನಾಲ್ ಕಡೆ ಮನಸ್ಸದ ದುಃಖ ಅಂಚನೆ ಅಶಾಂತಿ ಮನಸ್ಸದ ತೊಂದರೆಗಳು ಮಸ್ತ್ ತೀವ್ರಗತಿರ್ದು ಹೆಚ್ಚಾಪುನು ಬಾಪ್ತಾದಗು ವಿಶ್ವದ ಆತ್ಮದ ಮಿತ್ತು ದಯೆ ಬರ್ಪುನು ಏತು ತೀವ್ರಗತಿರ್ದು ದುಃಖದ ಅಲೆಕುಲು ಹೆಚ್ಚಾಪುಂಡು ಆತೆ ನಿಕುಲು ಸುಖದಾತ ಜೋಕುಲು ತಮ್ಮ ಮನಸ್ಸದ ಶಕ್ತಿರ್ದು ಮನಸ್ಸ ಸೇವೆ ಅಂಚನೆ ಸಕಾಸದ ಸೇವೆರ್ದು ವೃತ್ತಿರ್ದು ನಾಲ್ ಕಡೆ ಸುಖದ ಅಂಜಲಿದ ಅನುಭವ ಮಲ್ಪುಲೆ ಬಾಬನಂತೂ ಲೆತ್ತೊಂದೇ ಉಪ್ಪರು ಆಂಡ ನಿಕುಲು ಪೂಜ್ಯ ದೇವಾತ್ಮೆನು ಸಹ ಏರಾಂಡಲ ಒಂಜಿ ರೂಪಡು ಲೆತ್ತೊಂದು ಉಪ್ಪಿರು ಅಂಚಂದು ಹೇ ದೇವಾತ್ಮಲೆ ಪೂಜ್ಯ ಆತ್ಮಲೆ ತಮ್ಮ ಭಕ್ತಿ ಆತ್ಮಲಿಗೆ ಸಕಾಸ್ ಕೊರ್ಲೆ ವಿಜ್ಞಾನದಕುಲು ಸಹ ಯೋಚನೆ ಅಲ್ಪರು ಇಂಚಿನ ಸಂಶೋಧನೆಯನ್ನು ಮಲ್ಪೊಡು ಒಯ್ದು ದುಃಖ ಸಮಾಪ್ತಿ ಮಲ್ಪೊಡು ಸಾಧನ ಸುಖದ ಜೊತೆಗೆ ದುಃಖನು ಸಹ ಕೊಡ್ಪೊಡು ಅಂಡ ದುಃಖ ಉಪ್ಪಡು ಕೇವಲ ಸುಖದ ಪ್ರಾಪ್ತಿ ಉಪ್ಪೊಡು ಇಂದೆಕ್ಕಾದು ಅವಶ್ಯವಾದ ಯೋಚನೆ ಮಲ್ಪಿರ ಅಂಡ ಸ್ವಯಂದ ಆತ್ಮೊಡೆ ಅವಿನಾಶಿ ಸುಖದ ಅನುಭವ ಇಜ್ಜಂದೆತ್ತಂಡ ಬೇತಕ್ಲಿಗೆ ಎಂಚ ಕೊರೆ ಸಾಧ್ಯ ಅಂಡ ನಿಗಲ ಮಾತೆರ್ನಲ ಕೈತಲು ಸುಖದ ಶಾಂತಿದ ನಿಸ್ವಾರ್ಥ ಸತ್ಯ ಪ್ರೀತಿದ ಸ್ಟಾಕ್ ಜಮ ಉಂಡೆ ಅತ್ತು ಏತು ಒಟ್ಟುಗೂಡಿಸದರು ಆತು ಖರ್ಚಾದು ಪೋತುಂಡೆ ಇನ್ನೇನು ಸಹ ಪರಿಶೀಲನೆ ಮಲ್ತೊಲ್ಲೆ ಜಮಾ ಒಂದುಂಡು ಅಂಡ ಜಮದ ಜೊತೆ ಖರ್ಚಾದು
ಪೋತಿಜಿತಾನೆ. ಜ್ಞಾನದ ಖಜಾನೆ ಅಂತೂ ಖರ್ಚು ಮಲ್ಪುನೆಟ್ಟು ವೃದ್ಧಿಯಾಪುಂಡು ಕಡಿಮೆ ಆಪುಜಿ. ಒಂಜಿ ವೇಳೆ ಕುಡ ಕುಡ ತನ್ನ ಸ್ವಭಾವ ಸಂಸ್ಕಾರ ಅಂಚೆನೆ ಮಾಯದ ಕಡೆ ಹಿಡ್ದು ಬೈದಿನಂಚಿನ ಸಮಸ್ಯೆಡು ತಮ್ಮ ಶಕ್ತಿನ ಉಪಯೋಗ ಮಲ್ಪ ಪಂಡ ಜಮದ ಖಾತೆ ಕಡಿಮೆ ಆದುಂಡು. ಅಂಚಂದು ಚೆಕ್ ಮಲ್ಪಲೆ ಜಮಾ ಮಲ್ತಾರು ಆಂಡ ಖರ್ಚು ಕೂಡ ಮಲ್ತಾರು. ಬಾಕಿ ಖಾತೆಡು ಏತುವರಿಂಡು ಸಂಪಾದನೆ ಮಲ್ಪಲೆ ಅಂಚನೆ ತಿಂದಾರು. ಇಂಚಂತೂ ಆತಿಜಿತಾನೆ ರಡ್ಡು ದಿನ ಸಂಪಾದನೆ ಮಲ್ತೆ ಅಂಚನೆ ಒಂಜಿ ದಿನ ಈತು ಕಲೆಯೊಂದು ಒಯ್ದು ಜಮಾ ಮಲ್ತಿನೇನು ಸಹ ಖರ್ಚು ಮಲ್ಪೊಡಾಂಡಿರ್ತರು. ಇಂಚಿನ ಖಾತೆ ಅಂತೂ ಇಜ್ಜತಾನೆ. ಈ ರೀತಿ ಸಂಪಾದನೆ ಮಲ್ತೆ ಅಂಚನೆ ತಿಂದು ಬುಡಿಯೇ ಅತ್ತಂಡ ತನ್ನ ಪ್ರತಿ ಉಪಯೋಗ ಮಲ್ತದು ಸಮಾಪ್ತಿ ಮಲ್ತೊಂಡರಡ 21 ಜನ್ಮಗಾದ ಇಂಚಿನ ಜಮಾ ಮಲ್ತಾರೆ ಖುಷಿ ಆಪುಂಡು. ಆಂಡ ಖರ್ಚಿದ ಲೆಕ್ಕನು ತೆಪ್ಪಂದೆತ್ತನ ಸಮಯಡು ಮೋಸ ಪೋಪರು. ಜಮದ ಖಾತೆನು ತೂದು ಐತ ಜೊತೆ ಜೊತೆ ತಮ್ಮ ಪ್ರತಿ ಏತು ಖರ್ಚು ಮಲ್ತೆ ಬೇತಕ್ಲೆಗೆ ಉವಾಂಡಲ ಗುಣದಾನ ಮಲ್ತೇನೆ, ಶಕ್ತಿ ಕೊರಿಯೇನೆ, ಜ್ಞಾನದ ಖಜಾನೆ ಕೊಡ್ತೇನೆ. ಇಂದು ಖರ್ಚತ್ತು ಇಂದು ಜಮದ ಖಾತೆಡು ಜಮಾಪುಂಡು. ಅಂಡ ತಮ್ಮ ಪ್ರತಿ ಸಮಯ ಖರ್ಚು ಮಲ್ತೊಂದು ಪೋಯರಡ ಖಾತೆ ಖಾಲಿಯಾದ ಪೋಪುಂಡು. ಐನೆರ್ದವರ ಎಡ್ಡೆ ವಿಶಾಲ ಬುದ್ಧಿರ್ದು ಪರಿಶೀಲನೆ ಮಲ್ಪಲೆ ಜಮಾದ ಖಾತೆ ಮಸ್ತು ಉದ್ದವಾದು ಅಗಲವಾದು ಉಪ್ಪೊಡಾಪುಂಡು ಸಹಜವಾದುಂಡು. ಆಂಡ ಪ್ರತಿಯೊಂದು ಹೆಜ್ಜೆಡು ಪದಮದಾತು ಜಮಾ ಮಲ್ತೊಂದು ಪೋಲೆ ಅಪಗ ಜಮದ ಖಾತೆ ಮಸ್ತು ಮಲ್ಲಾದು ಬಿಡ್ಪುಂಡು. ಅಂಚಂದು ಚೆಕ್ ಮಲ್ತೊನ್ಲೆ ಪ್ರತಿಯೊಂದು ಕರ್ಮ ಬೊಕ್ಕ ಹೆಜ್ಜೆ ಬ್ರಹ್ಮ ಬಾಬನ ಸಮಾನ ಇತ್ತುಂಡೆ ಅನುಭವ ಆದುಳ್ಳರತ್ತ ಏಪ ಎರಾಂಡಲ ಎಡ್ಡೆ ಕರ್ಮ ಮಲ್ಪೇರು ಪಂಡ ಕರ್ಮದ ಫಲ ಅವೇ ಸಮಯ ಪ್ರತ್ಯಕ್ಷ ರೂಪಡು ಖುಷಿ ಶಕ್ತಿ ಬೊಕ್ಕ ಸಫಲತೆದ ಕಾರಣ ಡಬಲ್ ರೈಟ್ ಆದುಪ್ಪೇರು. ದೇಪಂಡ ನೆನಪುಡುಪ್ಪೇರು ಬಾಬನ ಜೊತೆಟಿತ್ತದು ಕರ್ಮ ಮಲ್ತೆ ಅಂಚನೆ ಒಂಜಿ ವೇಳೆ ಇತ್ತೆ ಒವ್ವಾಂಡಲ ವಿಕರ್ಮ ಅಂಡು ಅಪಗ ಐತ ಪಶ್ಚಾತ್ತಾಪ ಮಸ್ತ್ ದೀರ್ಘಕಾಲದಾದುಂಡು. ಅಂಚನೆ ತಿಯ್ಯರಡ ಇತ್ತೆ ಒವ್ವೆ ವಿಕರ್ಮ ಆಪುಲೆಕೆಜ್ಜಿ ಆ ಸಮಯ ಇತ್ತೆ ಕಳೆದು ಪೋಂಡು. ಆಂಡ ಇತ್ತೆ ಒವ್ವೆ ವ್ಯರ್ಥ ಸಂಕಲ್ಪ ಅತ್ತಂಡ ವ್ಯರ್ಥ ಕರ್ಮ ವ್ಯರ್ಥ ಪಾತೆರ ವ್ಯರ್ಥ ಸಂಬಂಧ ಸಂಪರ್ಕಲ ಸಹ ಇಪ್ಪೆರವಲ್ಲಿ. ದೇಪಂಡ ವ್ಯರ್ಥ ಸಂಬಂಧ ಸಂಪರ್ಕಲ ಸಹ ಮಸ್ತ್ ಮೋಸ ಮಲ್ಪುಂಡು. ಎಂಚಿನ ಸಂಘ ಅಂಚಿನ ರಂಗು ಬತ್ತು ಬಿಡ್ಪುಂಡು. ಕೆಲವು ಜೋಕುಲು ಮಸ್ತ್ ಚತುರ್ರಾದುಲ್ಲಿರು ಪನ್ಪೆರು ಯಾನಂತೂ ಸಂಘ ಮಲ್ಪುಜಿ ಆಂಡ ಆಕುಲು ಎನ್ನನು ಬುಡ್ಪುಜೀರು ಯಾನು ಪೋಪುಜಿ ಆಂಡ ಆಕುಲು ಬುಡ್ಪುಜೀರು ಅಂಚಂದು ಬರಿಕ್ ಪೋಪುನವು ಬರ್ಪುಂಡೆ ಪಂಡ ದೂರ ಪೋಪುನವು ಬರ್ಪುಜೆ. ಒಂಜಿ ವೇಳೆ ಹಾಲು ವಸ್ತುನು ನಿಕ್ಲೆ ಕೊರಿಯರಡ ನಿಕುಲು ದಯಗ ದೇತೊನ್ ನಾಕುಲು ದೇತೋನಾಡು ಪಂಡ ದೇತೊನ್ ನಾಕುಲು ದೇತೋನಜೇರು ಪಂಡ ಕೊರುಪು ನಾಕುಲು ಇಂಚಿನ ಕೊರ್ಪೇರು ವ್ಯರ್ಥ ಸಂಬಂಧ ಅಂಚನೆ ಸಂಪರ್ಕಲ ಸಹ ಖಾತೆಯನ್ನು ಖಾಲಿ ಮಲ್ತು ಬಿಡ್ಪುಂಡು. ಅಂಚನೆ ಅವ್ಯ ಸಮಯ ಹೃದಯದ ಉಲಾಯಿಗೆ ಬರ್ಪುಂಡು ಮನಸ್ಸು ತಿನ್ಪುಂಡು. ಆ ರೀತಿ ಮಲ್ಪೆರ ಬಲ್ಲಿತ್ತನು ಆಂಡ ಸಹ ಮಲ್ತು ಬುಡಿಯರು ಕೇಂದ್ರ ಬಲ್ಲಿತ್ತನು ಆಂಡ ಆಕುಲು ಕೇಂದ್ರೆರು ಪಂಡೆರು ಎಂಚಿನ ಮಲ್ಪಡ ಆಂಡ ಒಂಜಿ ವೇಳೆ ಪುರುಷಾರ್ಥಿ ಆದಿತ್ತುಂಡ ವ್ಯರ್ಥ ಕರ್ಮ ಸಹ ಹಾಯರಬಲ್ಲಿ ಜೋಕುಲಟಿಗೆ ಇತ್ತಂಡಂತೂ ಮುಗಿದು ಪೋಂಡು ಆರಾಮಾದು ಜೆತ್ತು ಬುಡ್ಲೆ ತ್ರೇತೈಗೊಟ್ಟು ಬಲೆ ಆಂಡ ಒಂಜಿ ವೇಳೆ ಪುರುಷಾರ್ಥ ಇತ್ತುಂಡ ಅವೇ ಸಮಯಡು ಬರ್ಪುಂಡು ಮನಸ್ಸು ತಿನ್ಪುಂಡು. ಈ ರೀತಿ ಮಲ್ಪೆರ ಬಲ್ಲಿ ಆಂಡಲ ಸಹ ಮಲ್ಪೇರು ಪಂಡ ಬಾಪ್ದಾದ ಪನ್ಪೇರು ಇಂಚಿನ ಜೋಕುಲು ಸಹ ಅದ್ಭುತವಾದುಲ್ಲೆರು ಇಷ್ಟ ಮಲ್ಪಂದೆತ್ತುಂಡಲ ಮಲ್ತದು ಉಪ್ಪೇರು ಮನಸ್ಸು ತಿನ್ನೊಂದು ಉಪ್ಪುನು ಅಂಚನೆ ಕೇನೊಂದು ಉಪ್ಪೇರು ಮಲ್ತೊಂದುಲ ಉಪ್ಪೇರು. ಐಡ್ದವರ ಮಸ್ತ್ ಶಕ್ತಿಶಾಲಿ ಆತ್ಮ ಆದುಲ್ಲೆರು. ಐನೆರ್ದವರ ವ್ಯರ್ಥದ ಮಿತ್ತು ಗಮನದೀದು ಪರಿಶೀಲನೆ ಮಲ್ಪಲೆ ಎಡ್ಡೆ ವಿಷಯ 4 ಕಡೆತ ಪವಿತ್ರ ಆತ್ಮಗು ಸದಾ ಶ್ರೇಷ್ಠ ಸ್ಥಿತಿಟುಪ್ಪುನಂಚಿನ ಶ್ರೇಷ್ಠ ಆತ್ಮಗು ಸದಾ ಸರ್ವ ಖಜಾನೆರ್ದು ಸಂಪನ್ನ ಶ್ರೀಮಂತ ಆತ್ಮಗು ಸದಾ ಪ್ರತಿಯೊಂದು ಹೆಜ್ಜೆನು ಪದಮದಾತು ಜಮಾ ಮಲ್ಪುನಂಚಿನ ಬಾಬನ ಸಮಾನಾಪುನಂಚಿನ ಶ್ರೇಷ್ಠ ಆತ್ಮಗು ಸದಾ ದಯಾಹೃದಯ ಕ್ಷಮೆತ ಸಾಗರನ ಜೋಕುಲು ಮಾಸ್ಟರ್ ಕ್ಷಮೆ ಮಲ್ಪುನಂಚಿನ ಆತ್ಮಗು ವಿಶ್ವದ ದುಃಖಿ ಆತ್ಮಗು ಸಕಾಸದ ಮೂಲಕ ಸುಖ ಶಾಂತಿದ ಅಂಜಲಿ ಕೊರುಪುನಂಚಿನ ಆತ್ಮಗು ಪ್ರತಿ ಸಮಯ ತಮ್ಮ ಜಮಾದ ಖಾತೆಡು ಸಂಪನ್ನಾದ ಉಪ್ಪುನಂಚಿನ ಅತಿ ತೀವ್ರ ಪುರುಷಾರ್ಥಿ ಆತ್ಮಗು ಬಾಪ್ದಾದನ ನೆನಪು ಪ್ರೀತಿ ಅಂಚನೆ ನಮಸ್ತೆ. ವರದಾನ ಹೋಳಿ ಶಬ್ದದ ಅರ್ಥನು ಜೀವನಡು ಕಣತದು ಪುರುಷಾರ್ಥದ ಗತಿನು ತೀವ್ರ ಮಲ್ಪುನಂಚಿನ ತೀವ್ರ ಪುರುಷಾರ್ಥಿ ಭಾವ. ಹೋಳಿ ಅರ್ಥಾತ್ ಎಂಚಿನ ಪಾತೆರಾದುಂಡು ಕಳೆದು ಪೋಂಡು ಐನು ಸಂಪೂರ್ಣ ಸಮಾಪ್ತಿ ಮಲ್ತು ಬುಡ್ಲೆ ಕಲೆನೇನು ಕಳೆದು ಮುಂದುವರಿಸವು ನಾವು ಇಂದು ಹೋಳಿ ಆಚರಣೆ ಮಲ್ಪನದುಂಡು ಕಳೆದು ಪುನಃ ಪಾತೆರ ಈ ರೀತಿ ಅನುಭವ ಎಂಚ ಮಸ್ತ್ ಪರತ್ ಒವ್ವೋ ಜನ್ಮದ ಪಾತೆರಾದುಂಡು ಏಪ ಇಂಚಿನ ಸ್ಥಿತಿಯಾದು ಬುಡ್ಪುಂಡು ಅಪಗ ಪುರುಷಾರ್ಥದ ಗತಿ ತೀವ್ರ ಆದುಪ್ಪುಂಡು ತಮ್ಮ ಅಂಚನೆ ಬೇತಗಳ ಕಳೇನ ಪಾತೆರನು ಏಪಲ ಚಿಂತೆಡು ಕನೆಯರಬಲ್ಲಿ
ಚಿತ್ತೋಡು ಪಂಡ ಮನಸ್ಸುಡು ಜೀವನ್ರೆ ಬಲ್ಲಿ ಬೊಕ್ಕ ವರ್ಣನೆ ಅಂತೂ ಏಪಲ ಮಲ್ಪೆರೆ ಬಲ್ಲಿ ಅಪಗನೆ ತೀವ್ರ ಪುರುಷಾರ್ಥಿ ಅವಲಿ ಸೋಗನ್ ಎನ್ನತನದ ಮಸ್ತು ಸಂಬಂಧನು ಸಮಾಪ್ತಿ ಮಲ್ಪನೇ ಪರಿಸ್ತಾ ಆಪುನಾದುಂಡು. ಅಚ್ಚ ಓಂ ಶಾಂತಿ.